ಶಾಂತಿ ಎನ್ನ ಮಾತ ಆತ್ಮೀಯರುಗಳ ಈ ಸುಖತ ಜೀವನ ಪಂಪನಕ್ಕೆ ಸುಸ್ವಾಗತ. ಇರವದ ಸಂಚಿಕೆಟ್ನೆ ಕಲ್ತೋತಾರ ಆತ್ಮ ಅವಿನಾಶಿಯಾದುಂಡು ಶರೀರ ವಿನಾಶಿಯಾದುಂಡು. ಆತ್ಮ ಪ್ರತಿ ಸಂದರ್ಭಡ್ಲ ಜನ್ಮನು ಪಡೆಯೊಂದುಪ್ಪುಂಡು. ಒಂಜಿ ಶರೀರನು ಬುಡ್ಪುಂಡು ಕೂಡೊಂಜಿ ಶರೀರನು ಪಡೆಪುಂಡು. ಅಂಚನೆ ಆ ಶರೀರ ಎಲ್ಲಿ ಒಪ್ಪುಂಡು ಐದು ಬೊಕ್ಕ ಮಲ್ಲಾಪುಂಡು, ಐದು ಬೊಕ್ಕ ಪ್ರಾಯ ಆಪುಂಡು, ಲಾಸ್ಟಿಗೆ ಶರೀರನು ಬುರ್ದು ಹೋಗುಂಡು. ಆತ್ಮ ಓಡಿ ಮುಟ್ಟ ಆ ಶರೀರಡುಪ್ಪುಂಡ ಅಡಿಮುಟ್ಟ ಶರೀರ ಜೀವಂತ ಆದುಪ್ಪುಂಡು. ನಂಗೆ ಈ ಶರೀರ ಒಂಜಿ ಗಾಡಿ ತಿಲಕ. ಏಪ ಗಾಡಿ ಕೆಲಸಗೂ ಬರ್ಪುಜ ಆ ಸಂದರ್ಭ ನಮ್ಮ ಆ ಗಾಡಿನ ಬುರ್ದು ಬೇತೆ ಗಾಡಿನ ನಮ್ಮ ಉಪಯೋಗ ಮಾಡ್ಪ. ಅಂಚನೆ ಆತ್ಮ ಪ್ರತಿಯೊಂದು ಜನ್ಮಟ್ಲ ಆಯ್ತಾ ಲೆಕ್ಕನು ಮುಗಿಪೆರೆಗೋಸ್ಕರ ಬರ್ಪುಂಡು. ಆ ಜನ್ಮಡು ಅಲ್ಪದ ಲೆಕ್ಕನು ಮುಗಿಪುಂಡು ಕೂಡಂಜಿ ಕಡೆ ಇಟ್ಬೋದು, ಅಪ್ಪೆನ ಗರ್ಭಗ್ಬೋದು ಸೇರ್ದು ಅಲ್ಪ ಜನ್ಮ ಹೊಡೆಪುಂಡು. ಆತ್ಮ ಈ ಭೂಮಿದ ಮಿತ್ತು ಜನ್ಮನು ಪಡೆಪುಂಡು ಶರೀರನು ತ್ಯಾಗ ಅನ್ಪುಂಡು. ಎಂಚ ನಮ್ಮ ವಸ್ತ್ರನು ತ್ಯಾಗ ಮಲ್ಪನ ಅತ್ತಂಡ ವಸ್ತ್ರನು ಚೇಂಜ್ ಮಲ್ಪನ ಅಂಚೆನೆ ಆತ್ಮ ಈ ಶರೀರ ಪನ್ಪನ ವಸ್ತ್ರನು ಚೇಂಜ್ ಮಲ್ತಂದುಪ್ಪನು. ಅಂಚೆನೆ ಆತ್ಮ ಈ ಭೂಮಿದ ಮಿತ್ತು ಬತ್ತಿಯೊಕ್ಕ ಪ್ರತಿಯೊಂಜಿ ಸಂದರ್ಭಡ್ಲ ಬೇತೆ ಬೇತೆ ರೂಪದ ಅಪ್ಪೆಮ್ಮನ ಕುಲ್ತಿಕ್ವೇರು, ಸಂಬಂಧ ಸಂಪರ್ಕದ ಕುಲ್ತಿಕ್ವೇರು. ಆತ್ಮ ನಿಜವಾದಲ ಆತ್ಮದ ಇಲ್ಲು ಇಂದು ಅತ್ತು ನಮ್ಮ ಮಾತೆರ್ಲ ಆತ್ಮಲು ಜ್ಯೋತಿ ಆದುಲ್ಲ. ನಮ್ಮ ಇಲ್ಲ ಆದುಂಡು ಪರಂಧಾಮ ಪನ್ಪೇರು. ಈ ಭೂಮಿಗೆ 4 ದಿನದ ಆಟಗೋಸ್ಕರ ಮಾತ್ರ ಬೈದ ನಮ್ಮ ಮೂಲು ಪಾತ್ರನು ಅಭಿನಯ ಮಾಡ್ತಾರೆ ಬೈದ ನಮ್ಮ ಮೂಲು ಸುಖ ಕಷ್ಟ ದುಃಖ ಮಾತೆಲ್ಲ ಮೂಲು ಈ ಭೂಮಿದ ಮಿತ್ತ ನಮ್ಮ ಅನುಭವಿಸೋದು. ಅವಾಗ ನಿಜವಾದಲ ನಮ್ಮ ಇಲ್ಲೋಲು ಪ್ರತಿಯೊಂಜಿ ಮನುಷ್ಯಾತ್ಮರಿಗಳ ಒಂಜೊಂಜಿ ಇಲ್ಲುಂಡು. ಪಂಡ ಶರೀರನು ರಕ್ಷಣೆ ಮಲ್ಪರೆ ಒಂಜಿ ಇಲ್ಲುಂಡು. ಎಂಚ ನಮ್ಮ ಚಲಿತ ಟೈಮಡು ರೈನ್ ಕೋಟು ನಮ್ಮ ಶರೀರ ರಕ್ಷಣೆ ಆಪುಂಡ ಅಂಚನೆ ಈ ಶರೀರ ಆತ್ಮಗೂ ರಕ್ಷಣೆ ತಿಲಕ. ಶರೀರ ಇಜ್ಜಂದ ಆತ್ಮ ವಾ ಕೆಲಸಲ ಮಲ್ಪರೆ ಸಾಧ್ಯ ಇಜ್ಜಿ. ಅಂತೂ ಈ ಭೂಮಿಗೆ ಬತ್ತದು ಪಾತ್ರನ ಅಭಿನಯ ಮಲ್ಪಡೆ ಆಪನು. ಪ್ರತಿ ಒಂಜಿ ಆತ್ಮಲ ಈ ಭೂಮಿಗೆ ಬತ್ತದು ಪಾತ್ರನ ಅಭಿನಯ ಮಲ್ಪಡ ಆಪನು. ವಾ ಆತ್ಮಗುಲ ಮೋಕ್ಷ ಪನ್ಪುನ ಶಬ್ದ ಇಜ್ಜಿದೆ ಪಂಡ ಮಾತಿರ್ಲ ಈ ಜೀವನೊಡ್ದು ಮುಕ್ತಿಯಾದ ತಮ್ಮ ಇಲ್ಲಗ ಪೋಡಾಪನು. ಅಪಗ ನಮ್ಮ ಪ್ರತಿಯೊರಿಯಗಳ ಒಂಜೊಂಜಿ ಇಲ್ಲಿ ಈ ಭೂಮಿದ ಮಿತ್ತುಂಡು ಶರೀರ ರಕ್ಷಣೆಗೋಸ್ಕರ. ಅಂಚನೆ ಆತ್ಮದ ಇಲ್ಲುಗೋಲು ಪಂಡದು ಇನಿ ಬ್ರಹ್ಮಾಂಡ ಪನ್ಪೇರು, ಬ್ರಹ್ಮಲೋಕ ಪನ್ಪೇರು. ಒಂಜೊಂಜಿ ವ್ಯಕ್ತಿನಕುಲು ಒಂಜೊಂಜಿ ಪುದರ್ ಪನ್ಪೇರು. ಮೂಲನಿಕುಲು ತೂಪುನಂಚಿನ ಚಿತ್ರಡು ಇಂದು ಸಾಕಾರ ಪ್ರಪಂಚ ಆದುಂಡು. ಎಂಚಿನ ಕಣ್ಣುಗೆ ತೋಜುಂಡ ಇದು ಸಾಕಾರ ಪ್ರಪಂಚ. ಸೂರ್ಯೆ ಚಂದ್ರೆ ನಕ್ಷತ್ರ ಪುನಂಚಿನ ಲೋಕ ಆದುಂಡು. ಈ ಸೂರ್ಯೆ ಚಂದ್ರೆ ಈ ಭೂಮಿಗೆ ಲೈಟ್ ತಿಲಕ ಪಂಡ ಡೆಕೋರೇಷನ್ ಪಾತ್ರನು ಅಭಿನಯ ಮಲ್ಪರೆಗೋಸ್ಕರ ಈ ಸೂರ್ಯ ಚಂದ್ರೆ ಭೂಮಿಗೆ ಬಲ್ಪು ಕೊರೊಂದುಲ್ಲೆ. ಎಂಚ ನಿಕುಲು ನಾಟಕ ತುಯ್ಯರೆ ಪೊನಗ ಅಲ್ಪ ಆ ಸ್ಟೇಜಿಗೆ ಎಂಚ ಡೆಕೋರೇಷನ್ ಮಲ್ತುಪ್ಪೆರ ಲೈಟ್ದ ಅವೇ ಥರ ಈ ಸೂರ್ಯ ಚಂದ್ರ ಪನ್ಪುನ ಈ ಭೂಮಿಗೆ ಲೈಟ್ ಕೊರೊಂದುಪ್ಪುನು. ಪ್ರತಿಯೊಂಜಿ ಮನುಷ್ಯಾತ್ಮರ್ಲ ಈ ಭೂಮಿದ ಮಿತ್ತು ಪಾತ್ರನ ಅಭಿನಯ ಮಲ್ಪಡೆ ಆಪುನು. ಏರೆಗ್ಲ ಈ ಪಾತ್ರದ ಮುಕ್ತ ಆದ್ಪಾರೆ ಸಾಧ್ಯ ಇಜ್ಜಿ. ನಿಕುಲು ಐತುಲ ಮಿತ್ತು ತೂಲೆ ಅವಳು ಈ ಭೂಮಿ ಇರ್ದಲ ಮಿತ್ತುಪ್ಪುನಂಚನ ಪಂಡ ಈ ಸಾಕಾರ ಪ್ರಪಂಚ ಪನ್ಪೇರು. ಈ ಸಾಕಾರ ಪ್ರಪಂಚದಲ್ಲ ಮಿತ್ತುಪ್ಪುನಂಚಿನ ಲೋಕನೇ ಅದೊಂದು ಸೂಕ್ಷ್ಮ ಲೋಕ. ಇಂದು ಸೂಕ್ಷ್ಮವಾದ ಶರೀರ ಉಪ್ಪನಂಚಿನ ಲೋಕ, ಪ್ರಕಾಶಮಾನವಿನಂಚಿನ ಲೋಕ.
ಇಡೇ ವಾ ವಿಜ್ಞಾನಕ್ಲೆಗ್ಲ ಪೋಯರೆ ಸಾಧ್ಯ ಇಜ್ಜಿ. ಇನಿ ಎತೆತೋ ಸಾಧಕೆರು ಇನಿ ಬ್ರಹ್ಮಾಂಡ ಪನ್ಪೆರು, ಬ್ರಹ್ಮಲೋಕ ಅನ್ಪೆರು, ಅವಳು ಪರಮಾತ್ಮ ಪುನಂಚನ ಲೋಕ ಪನ್ಪೆರು. ಅಂಚನೆ ಈ ವಿಜ್ಞಾನಗಳು ಈ ಭೂಮಿದ ಅತ್ತಂಡ ನಕ್ಷತ್ರ ಅತ್ತಂಡ ಗ್ರಹಗಳನ್ನ ಕೈಕೋದು ಅಲ್ಪ ಸಂಶೋಧನೆ ಮಲ್ಪುಲೆ ಹೊರತು ಐದು ಮಿತ್ತುಪ್ನ ಲೋಕನು ಏರೆಗ್ಲ ವಿಜ್ಞಾನಕ್ಲೆಗ್ಲ ತುಯರೆ ಸಾಧ್ಯ ಇಚ್ಚಿ. ಐದುಲ ಮಿತ್ತುಪ್ಪುನಂಚಿನ ಲೋಕನೆ ಆದುಂಡು ಪರಂಧಾಮ ಪನ್ಪೆರು. ಇದು ಸಾಕಾರ, ಇದು ಸೂಕ್ಷ್ಮ, ಇದು ಮೂಲ ಪನ್ಪೆರು. ಮಾತ ಆತ್ಮಲ್ಲ ಈ ಮೂಲ ಲೋಕಡೆ ಇತ್ತೇರು ಒಲು ಮೂಲು ಪರಂಧಾಮ ಪನ್ಪೆರು, ಮೂಲಲೋಕ ಪನ್ಪೆರು, ಆತ್ಮಲೋಕ ಪನ್ಪೆರು. ಪ್ರತಿಯೊಂಜಿ ಮನುಷ್ಯ ಆತ್ಮರ್ಲ ಮೂಲಿತ್ತಿನಾಕುಲು ಪರಂಧಾಮಡು ಇತ್ತಿನಾಕುಲು ಮುಲ್ತು ಬೈದಿನಾಕುಲು ನಮ್ಮ ಪ್ರತಿ ಸಂದರ್ಭಗಳ ನಮ್ಮ ದಾದ ಅನ್ಪಂಡ ಹೂವೆ ಕಷ್ಟ ಬತ್ತಂಡ ದೇವರಿನ ಮಿತ್ತು ಬಿರೇಳು ತೋಚ್ಪಾದ ಪನ್ಪ ಭಗವಂತೆ ಉಳ್ಳಿರಂದು ಎರಡಲ ಮೋಸ ಮಲ್ತೆರಡ ಕಷ್ಟ ಕೊರಿ ಎರಡದಾದ ಅನ್ಪ ಭಗವಂತೆ ತೂಪೇರು ಮಿತ್ತೂರಿ ಉಳ್ಳಿರು ಪಂಡು. ಅಪ್ಪ ಪ್ರತಿ ಒಂಜಿ ಮನುಷ್ಯರಿಗೆಲ್ಲ ಸಂಸ್ಕಾರ ಉಂಡು ನಮ್ಮ ಇಲ್ಲಿ ಇಂದು ಹತ್ತು ಮಿತ್ತು ಪಂಡು. ಇನಿ ದಾದಾತಂಡು ಪಂಡ ನಮ್ಮ ಈ ಭೂಮಿಗೆ ಬತ್ತದು ಮೂಲು ಯಾನು ಎನ್ನ ಪಂಡದು ನಮ್ಮ ತೆರಿ ನಡೆದವರ, ಈ ಶರೀರನ ತೂಯಿ ನಡೆದವರ, ಈ ಪ್ರಕೃತಿನ ತೂಯಿ ನಡೆದವರ ನಮ್ಮ ನಮ್ಮನ್ನು ಮರೆತು ಬಿಡ್ತಾ. ನಮ್ಮ ಶರೀರತ್ತು ಆತ್ಮ ಜ್ಯೋತಿಯಾದಲ್ಲ ಇಡೇ ನಾಳೆದಿಂತ ಪಾತ್ರನ ಅಭಿನಯ ಮಲ್ಪೆರೆ ಮಾತ್ರ ಬೈದಿನಿ ಹೊರತು ಮೂಲು ಪರ್ಮನೆಂಟ್ ಉಪ್ಪೆರತ್ತು. ಪ್ರತಿಯೊಂಜಿ ಮನುಷ್ಯ ಆತ್ಮರ್ಲ ಈ ಭೂಮಿದ ಮಿತ್ತಿತ್ತಿನ ಪ್ರತಿಯೊಂಜಿ ಮನುಷ್ಯ ಆತ್ಮರ್ಲ ಅಗ್ಲನ ಲೆಕ್ಕಾಚಾರನ ಮುಗಿತದು ಇಡೇಗೂ ಬರೋಡೆ ಹಾಕೊಂಡು ಇಡೇ ಬರ್ಪುನ ಸಮಯ ಒಂಜಿ ಸರಿ ಮಾತ್ರ. ಮಿಕ್ಕ ಒರಿನ ಸಮಯಡು ಈ ಪ್ರಪಂಚಡೇ ಉಪ್ಪುಡು ಹಾಕೊಂಡು ಏಪ ಈ ಮೂಲಲೋಕ ಪರಂಧಾಮ ಉಂಡ ಮೂಲು ಜ್ಯೋತಿ ಆದಿತ್ತ ನಮ್ಮ ಮಾತ ಆತ್ಮಲ್ಲ ಜ್ಯೋತಿ ಸ್ವರೂಪ ಆದಿತ್ತ. ನಿಕ್ಲೆಗ್ ಮೂಲೊಂಜಿ ಬೇತೆ ಬೇತೆ ಸಿಂಬಲ್ ದ ರೂಪಡು ತೋಜುಂಡು, ಬೇತೆ ಬೇತೆ ಸ್ಟಾರ್ಲು ತೋಜುಂಡು, ಬೇತೆ ಬೇತೆ ಪಾಯಿಂಟ್ಲು ತೋಜುಂಡು. ಮೂಲು ಮಾತ ಧರ್ಮದಕುಲ್ಲ ಇಡೆಗೆ ಬರಡು, ಮಾತ ವರ್ಗದಕುಲ್ಲ, ಮಾತ ಜಾತಿದಕುಲ್ಲ ಪ್ರತಿ ಒಂಜಿ ಮನುಷ್ಯ ಆತ್ಮರ್ಲ ಈ ಮೂಲ ಲೋಕಗೆ ಬರಡಾಪುಂಡು. ಪ್ರತಿಯೊಂಜಿ ಮನುಷ್ಯ ಆತ್ಮರ್ಲ ಮೂಲ ಎತ್ತಿನಕುಲು ತೆಕ್ ಪರಂಧಾಮ ಅನ್ಪೇರು. ಪರಮಾತ್ಮ ಇಪ್ಪುನಂಚಿನ ಜಾಗೆ ಆದುಂಡು ಇದು ಪರಂಧಾಮ ಅಂದು. ನಮ್ಮ ಮಾತ ಆತ್ಮಲ್ಲ ಈ ಪರಂಧಾಮ ಇತ್ತಿನಕುಲು ಜ್ಯೋತಿ ಆದಿತ್ತ ಶರೀರ ಇಜ್ಜಂಡು ಸೂಕ್ಷ್ಮ ಅಲ್ಪ ಏರೆಗೆ ಪೋಯರ್ಲ ಸಾಧ್ಯ ಇಜ್ಜಿ. ದಯಗೆ ಸಾಧ್ಯ ಇಜ್ಜಿ ಪಂಡ ನಮಕ್ ಒಯ್ತ ಪರಿಚಯ ಉಂಡ ಐನು ಮಾತ್ರ ತೆರಿಯೊಂಡ್ರೆ ಸಾಧ್ಯ ಹೊರತು ಪರಿಚಯ ಇಜ್ಜಂದಂಕ ತೆರಿಯೊಂಡ್ರೆ ಆಪುಜಿ. ಅಂಚನೆ ಈ ಮೂಲ ಹೊತ್ತ ನೋಡ್ದು ನಮ್ಮ ಮಾತರ್ಲ ಈ ಸಾಕಾರ ಪ್ರಪಂಚಕ್ಕೆ ಬೈದೈತೆ. ಇಡೆಗೆ ಬತ್ತದು 5,000 ವರ್ಷ ಒಡೆ ಈ ಸಾಕಾರ ಪ್ರಪಂಚಕ್ಕೆ ಬತ್ತದು 5,000 ವರ್ಷ. 5,000 ವರ್ಷದಿಂಚಿ ನಮ್ಮ ಈ ಪ್ರಪಂಚಡೆ ಜೀವನ ಮಲ್ತಂದುಲ್ಲ, ಕಷ್ಟ ದುಃಖ ಅಶಾಂತಿ ಮಾತಲ್ಲ ಅನುಭವಿಸೋದಿಲ್ಲ, ಪ್ರತಿ ಊರಿನ ಲೆಕ್ಕಾಚಾರನ ಮೂಲ ಮುಗಿತಂದುಲ್ಲ. ದಯಪಂಡ ನಮ್ಮ ಎತೋ ಜನ್ಮಡು ಎರೇರ್ನ ಜೊತೆ ಇಂಚೆಂಚಿನ ಪಾಪ ಮಲ್ತುಪ್ಪ, ಇಂಚೆಂಚಿನ ಮೋಸ ಮಲ್ತುಪ್ಪ, ಇಂಚೆಂಚಿನ ಕಷ್ಟಗಳು ತುಪ್ಪ ಇನ್ನು ಪೂರ ಮೂಲು ಕಷ್ಟದ ರೂಪಡ ಕಾಯಿಲೆದ ರೂಪಡ ಮೂಲು ಅನುಭವಿಸೋದಿಲ್ಲ. ಇಂಚಿನ ಸಂದರ್ಭಡು ಪ್ರತಿ ಒಂಜಿ ಮನುಷ್ಯರ್ಲ ದುಃಖಿತ ದುಲ್ಲಿರು. ದುಃಖಿತ ಏನ ಮನುಷ್ಯರಿಂದ ಅನ್ಪೇರು ಪಂಡ ಭಗವಂತನ ಲೆತ್ತೊಂದುಲ್ಲಿರು. ಭಗವಂತೆ ಬಲ ಎಂಕಲ್ನ ಕಷ್ಟನು ದೂರ ಮಲ್ಪಲೆ, ಎಂಕಲೆಗ್ ಮುಕ್ತಿ ಕೊರ್ಲೆ ಪಂಡದು ಈ ಭೂಮಿಡಿತ್ತಿನ ಪ್ರತಿಯೊಂಜಿ ಮನುಷ್ಯರ್ಲ ಬೊಬ್ಬೆ ಪಾಡಂದುಲ್ಲಿರು. ಇನಿ ಭಗವದ್ಗೀತೆದ ಸಾರದ ಪ್ರಕಾರ ಏಪ ಈ ಭೂಮಿಡ್ ಧರ್ಮಗ್ಲಾನಿ ಆಪಂಡು ಅಪಗೇಯನು ಬರ್ಪೆ ಪನ್ಪುನೊಂಜಿ ಸಾರಾಂಶ ನಿಕ್ಲಿಕೆಂದುಪ್ಪರು. ಇನಿ ಭಗವಂತೆ ಈ ಭೂಮಿದ ಮಿತ್ತು ಒಂಜಿ ಶರೀರದ ಆಧಾರ ಪಂಡ ಪ್ರಕೃತಿದ ಆಧಾರದ ಮಿತ್ತು ಇನಿ ಭಗವಂತೆ ಈ ಭೂಮಿದ ಮಿತ್ತು ಬೈತೇರು. ಈ ಭೂಮಿ ತಮೋಗುಣಿಯಾದುಂಡು ಮೂಲು ಮೋಸ ವಂಚನೆ
ಕಷ್ಟ ದುಃಖ ಕಾಯಿಲೆ ಪ್ರತಿ ಒಂಜಿಲ ಮೂಲ ನಡತೊಂದುಂಡು. ಇನಿ ಮಾತ ಮನುಷ್ಯ ಆತ್ಮೆರ್ಲ ಈ ಶರೀರದಲ್ಲಿ ಬಂಧಿತ ಆದುಲ್ಲೇರು. ಮಾತ ಕರ್ಮದ ಲೆಕ್ಕಾಚಾರದ ಆಧಾರಡ್ಲೇನೆ ಬಂಧಿತ ಆದುಲ್ಲೇರು. ಸಂಬಂಧ ಸಂಪರ್ಕ ವಸ್ತು ವೈಭೋಗ ಪ್ರತಿ ಒಂಜಿಟ್ಲ ಬಂಧಿತ ಆದುಲ್ಲೇರು ಮನುಷ್ಯರು. ಇನಿ ಭಗವಂತೆ ಪರಂಧಾಮರ್ದು ಈ ಭೂಮಿಗೆ ಮಾತೆರೆಲ್ಲ ಹಿಡಿದು ಬಿಡುಗಡೆ ಮಲ್ಪೆರೆಗೋಸ್ಕರ ಬೈತಿರು. ಮುಲುಪುನ ವಸ್ತು ಅವಡು ಸಂಪತ್ತು ಅವಡು ಓವುಲ ನಮ್ಮತ್ತು, ಈ ಶರೀರಲ ನಮ್ಮತ್ತು ದಯಪಂಡ ಒಂಜಿ ದಿನ ಈ ಶರೀರಲ ಬಿಡ್ದು ಪಪ್ಪ ಆಯ್ಕೆನಿ ಭಗವಂತೆ ಈ ಮೂಲ ಲೋಕರ್ದು ಈ ಪ್ರಪಂಚಗೂ ಬತ್ತದು ಇನಿ ಈ ಸತ್ಯವಾಯಿನ ಶಿಕ್ಷಣ ಕೊರೊಂದುಲ್ಲೇರು. ಸಹಜ ರಾಜಯೋಗದ ಶಿಕ್ಷಣ ಕೊರೊಂದುಲ್ಲೇರು. ಪ್ರತಿಯೊಂಜಿ ಕಷ್ಟ ಹಿಡ್ದಲ ಮುಕ್ತ ಮಲ್ತೊಂದುಲ್ಲೇರು. ಪ್ರತಿಯೊಂಜಿ ಕಾಯಿಲೆ ಹಿಡ್ದಲ ದೂರ ಮಲ್ತೊಂದುಲ್ಲೇರು. ಆಯ್ದವರ ಇನಿ ಭಗವಂತೆ ಈ ಮೂಜಿ ಲೋಕದ ಪರಿಚಯ ಕೊರದು ನಮ್ಮ ಪರಿಚಯ ಕೊರೊಂದುಲ್ಲೇರು ನಮ್ಮ ಆತ್ಮಜ್ಯೋತಿ. ನಮ್ಮ ನಿಜವಾಯಿನ ಧರ್ಮನೇ ಅದೊಂದು ಶಾಂತಿ. ಇನ್ನು ನಮ್ಮ ಶರೀರ ಒಂದು ದಾದ ಮಲ್ಪಂಡ ಆ ಧರ್ಮ ಈ ಧರ್ಮ ಆ ಜಾತಿ ಈ ಜಾತಿ ಅವು ಮುಸ್ಲಿಮ್ಸು ಇಂದು ಕ್ರಿಶ್ಚಿಯನ್ ಇಂದು ಬೌದ್ಧ ಇಂದು ಜೈನ ಬಣ್ಣ ನಮ್ಮ ದಾದ ಅಲ್ಪ ಪಂಡ ಪಕ್ಷಪಾತ ಭೇದ ಭಾವಡ ಬೈದ. ನಿಜವಾದಲ ಶರೀರ ಒಂದು ನಮ್ಮ ಧರ್ಮನು ತೂಂದುಪ್ಪ. ನಿಜವಾದಲ ಶರೀರದ ಉಲೈಡುಪ್ಪುನಂಚಿನ ಆತ್ಮಗೂ ವಾ ಧರ್ಮಲೆಜ್ಜಿ. ಆತ್ಮಗೂ ಅತ್ತನ ಮನುಷ್ಯಗೂ ಬೋರ್ತಿನಿದಾದ ಶಾಂತಿ ನೆಮ್ಮದಿ. ನಿಜವಾಯಿನ ಧರ್ಮ ಶಾಂತಿ ಆದುಂಡು ಆತ್ಮದ ಧರ್ಮನೇ ಶಾಂತಿ. ಇನ್ನು ಎರಾಂಡಲ ಶರೀರ ತ್ಯಾಗ ಮಲ್ತೆರಡ ಓಂ ಶಾಂತಿ ಎಂದು ಪಾಡಿರು. ಓಂ ಪಂಡ ಆತ್ಮದ ಸಂಕೇತ. ಓಂ ಪಂಡ ಆತ್ಮಗೂ ಪನ್ಪೇರು. ಶಾಂತಿ ಪಂಡ ಆತ್ಮ ಶಾಂತ ಸ್ವರೂಪ ಆಯ್ತು ಓಂ ಶಾಂತಿ ಎಂದು ಪನ್ಪೇರು. ಶರೀರ ಶಾಂತ ಅಂತ ಪನ್ಪೇರು ಓಂ ಶಾಂತಿ. ಓಂ ಪಂಡ ಆತ್ಮ ಶಾಂತಿ ಪಂಡ ಆತ್ಮದ ಸ್ವಧರ್ಮ ಶಾಂತಿ. ಅಪ್ಪಗೆ ಇನಿ ಮನುಷ್ಯಗೆ ಇನಿ ಪೆಟ್ಟುಲಡೈ ಬರ್ತೀನತ್ತು ಇನಿ ಶಾಂತಿ ನೆಮ್ಮದಿ ಬರ್ತೀನಿ. ಪ್ರತಿಯೊಂಜಿ ಮನುಷ್ಯಗಳ ಶಾಂತಿ ನೆಮ್ಮದಿ ತಿಕ್ಕಂಡ ಅಲ್ಪ ಪೆಟ್ಟುಲಡೈದ ಅವಶ್ಯಕತೆ ಇಜ್ಜಿ. ಪ್ರತಿಯೊರಿಯಗಳ ಒಂಜೊಂಜಿ ಕೊರತೆ ಉಂಡು ಐದವರಿನಿ ಅಶಾಂತಿಡು ಇನಿ ಪೆಟ್ಟುಲಡೈ ಮಲ್ತೊಂದುಲ್ಲೇರು. ಐದವರ ಇನಿ ಭಗವಂತೆ ಮಾತ ಅಶಾಂತಿ ಇರ್ದು ಮಾತ ದುಃಖ ಇರ್ದು ಮಾತ ಸಮಸ್ಯೆ ಇರ್ದಲ್ಲ ಬುಡ್ಪೇರೆಗೋಸ್ಕರ ಈ ಭೂಮಿಗೆ ಬೈದೇರು. ಭೂಮಿಗೆ ಬರ್ತದು ಮಾತ ಆತ್ಮಲಿಗ್ಲ ಸುಖ ಶಾಂತಿ ನೆಮ್ಮದಿ ಪವಿತ್ರತೆ ಆನಂದ ಖುಷಿ ಎಂಚೆಂಚಿನ ಗುಣಗಳನ್ನು ಕಲೆ ಹೊಂದನ ಎಂಚೆಂಚಿನ ಸಂಪತ್ತನ್ನು ಕಲೆ ಹೊಂದನ ಮಾತ ಸಂಪತ್ತಲ್ಲ ಸುಖಲ್ಲ ಗುಣಲ್ಲ ಕೊರ್ರೆಗೋಸ್ಕರ ಬೈದಿರು. ಆಯ್ದವರ ಪ್ರತಿಯೊಂಜಿ ಮನುಷ್ಯ ಆತ್ಮರ್ಲ ಈ ಸತ್ಯನು ಅರ್ಥ ಮಲ್ಪಲೆ ನಿಕಲ್ನ ಜೀವನನು ಸುಖಿಮಯ ಮಲ್ಪಲೆ. ಓಂ